welcome back to our YouTube channel Pooja Tulu Vlogs. ಇನ್ನಿತ ಈ ವಿಡಿಯೋದ ಪಂಡ ಆಲ್ರೆಡಿ ನಿತ್ತಂದು ಸೇಮ್ ಸೆಟಪ್ ಇಡ್ ಸೇಮ್ ಡ್ರೆಸ್ ಇಡ್ ಇಂಕಲ ಕುಡಂಜಿ ವಿಡಿಯೋ ತೂದುಪ್ಪರ್ ಕ್ವೆಶ್ಚನ್ ಅಂಡ್ ಆನ್ಸರ್ ವಿಡಿಯೋ ಬಟ್ ಇನ್ನಿತ ಒಂದು ವಿಡಿಯೋದಾದ ಪಂಡ ನಿಕ್ಕಲ ಈಗ ಕಮೆಂಟ್ ಸೆಕ್ಷನ್ ಕೆಲವು ಕ್ವೆಶನ್ಸ್ ಕೇಂದರು ಪಂಡ ಈಗ 8 ಗಂಟೆಗೆ ಲಕ್ವರ್ ದಾದ ಮನ್ಪೋರ್ ಅಂಚಪೂರ ಕೆಲವು ಕ್ವೆಶನ್ಸ್ ಕೇಂದರು ಐಕ್ ರಿಪ್ಲೈ ಕೊರೊಂದಿಲ್ಲ ಐಕ್ ಅಮ್ಮನ ಬರಡು ಅಪ್ಪಗಾರಿಗೆ ನಿಕ್ಲೆಗ ಒಂಥರ ರಿಯಲ್ ಎಂದು ಫೀಲ್ ಆಪುಂಡು ಅಂಚ ಅಮ್ಮನ ತಂದ ಇದ್ದಾನೆ ನಿಖಿಲಕ್ಕೆ ಏನಿನ ಕ್ವೆಶನ್ಸ್ ಪೂರ ಏನ ಮಂಡೆಡ್ ಉಪ್ಪು ನಿತ್ತೆ ಸೊ ಐಕ್ ಏನಿತ್ತೆ ಆನ್ಸರ್ ಬಂದಿಲ್ಲ ಫಸ್ಟ್ ನಿಖಿಲ್ ಪೂರಕ್ಕೆ ಎಂದರು 8 ಗಂಟೆಗೆ ಲಕ್ವರ್ ಆಕ್ಚುಲಿ 8 ಗಂಟೆಗೆ ಲಕ್ವ ಅಂತ ದುಂಬು ಉಂತಲೇ ಲಕ್ಕ ಉಂತಲೇ ನಲ್ಲ ಉಂಡು ಅಂದ್ರ ಪಂಡ ಪೊಪ್ಪ 5 ಗಂಟೆಗೆ ಪೋಪೇರು ಒಡೆ ಕೊಣಾಜಿಗೆ ಕೋರಿತ ಫಾರ್ಮ್ ಉಂಡು ಅಂಚ 5 ಗಂಟೆಗೆ ಪೋಪೇರು ಫುಡ್ ಪಾಡ್ರೆ 5 ಗಂಟೆ ಪೋನಾಗ ಯಾಲ ಅಮ್ಮಲ 5 ಗಂಟೆಗೆ ಲಕ್ಕುವ ಅಮ್ಮ ಕಂಟ್ರೋಲ್ ಮಾಡ್ತಾರೆ ಸುಳ್ಳು ಯಾಲಮ್ಮ 5 ಗಂಟೆಗೆ ಲಕ್ಕುವ ಯಾಲಮ್ಮ 5 ಗಂಟೆಗೆ ಲಕ್ಕದು ಪಪ್ಪಾಗ ಒಂಚೂರು ನಿಜ ಅಖಿಲಕ್ಕೆ ಏನಿದೆ ಕಮೆಂಟ್ ಅಂಚ ಪಪ್ಪಗೆ ಚಾ ಕೊಡ್ಪಾನಮ್ಮ ಅವಾಗ ಅಮ್ಮ ಜಪ್ಪೇರು ಕಂಟ್ರೋಲ್ ಕಂಟ್ರೋಲ್ ಎಡಿಟ್ ಮಾಡ್ತಾರೆ ಬಂಗ ಅಪ್ಪನು ಕಂಟ್ರೋಲ್ ಪೂಜಾ ಬೊಕ್ಕ ಅಮ್ಮ ಜಪ್ಪೇರು ಬರ್ತದ ಬೊಕ್ಕ ದೊಡ್ಡಲ್ಲೇ ಅಲ್ಲ ಹಾಕುವ ದೊಡ್ಡ ದುಂಬಾಳೆ ರೈಲ್ ಅಮ್ಮ ಕಾಂಡದ ತಿಂಡಿ ಮನ್ಪೇರು ಆತ ಅಮ್ಮ ಜೊತೆ ತುಪ್ಪೇರು ಅಮ್ಮ ಜೊತೆ ತುಪ್ಪೇರು ಆಕ್ಚುಲಿ ಯಾಲ ದೊಡ್ಡರ ಅಂಚ ಇಡ್ಲಿಯ ದೋಸೆನ ಮೈಪ ಅಂಚಂದ 6 ಗಂಟೆ ಪಪ್ಪ ಒಂದು 7 ಗಂಟೆನಾಗ ರಿಟರ್ನ್ ಬರ್ತದ ಯಾನ್ ಪಪ್ಪನ ಅಂಗಡಿ ಉಂಡು ಅಂಚೆಂಗ್ಲ ಜ್ಯೂಸ್ ಮನ್ಪೇರುಂಡು ಯಾನ್ ಜ್ಯೂಸ್ ಮಂತದ್ದು ಕೊರ್ಪೆ ಪಪ್ಪಗ ಅಮ್ಮ ಇಷ್ಟಂಪ ಅನ್ನ ಪುರ ಸತ್ಯನೇ ಸತ್ಯ ಅಂಚ ಪಪ್ಪಗೆ ಜ್ಯೂಸ್ ಮಂದ್ ಪಪ್ಪ ಕೊನಪೇರು ಐಬೊಕ್ಕ ಅಮ್ಮ ಲಕ್ಕನ ಆಜಾರ ಆಪುನ್ ಗಂಟೆ ಅತ್ತೆ ಒರ್ಮ ಅಮ್ಮ ಲಕ್ಕನ ಒರ್ಮ ಗಂಟೆ ಆಪುಡು ಅಮ್ಮಾಜಿ ಸತ್ಯ ಬಂದು ಅಮ್ಮ 6 ಗಂಟೆಗೆ ಲಕ್ಕುನೇ ಪಲ್ಲ ದಿನಾಲ ಬೊಕ್ಕ ಪಪ್ಪ ಪೋಪೇರ ಪಪ್ಪ ಪೋಯಿ ಬೊಕ್ಕ ಯಾನು ಅಲ್ಲಿ ತನ್ನಿಲ್ಲ ತ್ಯಾಲ ಫುಲ್ ಕಾಂಡಿ ಇಡಿ ಲಕ್ಕದ ಅಡಿಪುವಲ್ ಅಟ್ಟದು ಜಾಲ ಅಡಿಪುವಲ್ ಉಲೈ ಅಡಿಪುವಲ್ ಬೊಕ್ಕ ದಿನವಲ್ಲ ನಮ್ಮ ನೆಲ ಹೊಚ್ಚುವ ನೆಲ ದಿನವಲ್ಲ ಕ್ಲೀನ್ ಆದುಪ್ಪಳ ತಾಂಚ ದಿನವಲ್ಲ ನಮ್ಮ ನೆಲ ಹೊಚ್ಚುವ ತಾನು ದಿನವಲ್ಲ ನೆಲ ಹೊಚ್ಚುವಲ್ಲ ಯಾನು ಕೋರಿಗೆ ಫುಡ್ ಪಾಡ್ದು ಕುಂಟರ್ದು ಕೋರಿಗೆ ಫುಡ್ ಪಾಡ್ದು ರೈಲ್ ಹೋಗ್ಬಿಟ್ಟು ಬರ್ಕೊಂಡು ಶಿಟ್ ಅಂಚ ಮಂಡೆ ಲಕ್ಲೆ ಗೊತ್ತಾ ಕುಂಟರ್ದು ಬೊಕ್ಕ ಕೋರಿಗೆ ಫುಡ್ ಮಾತ ಯಾನ್ ಪಾಡುನಿ ಬೊಕ್ಕ ಅಮ್ಮದದು ಮಂತ್ರ ಪಂಡ ಬಾಲಿಲ್ಲ ತಮ್ಮ ಬಾಲೊಟ್ಟಿಗೆ ಚೂರು ಜಪ್ಪೇರು ಬೊಕ್ಕ ಆಯ್ಗ ತಿಂಡಿ ಕೊರ್ಪೇರು ಆತೆ ಬೊಕ್ಕ ಅಮ್ಮ ಅವರವ್ರ ಬೇಲೆ ಗೊಪ್ಪುಜೀರ ಅದೇಗಾರ ಪೊಯ್ಯಪ್ಪ ಬೋಡಪ್ಪಗ ಪೋಲಿ ಬೇಲೆಗ್ ಅರ್ನ ಬೇಲೆ ಅಂಚ ಪಂಡ ಫೋನ್ ಮಂತನ ಪೋಲಿ ನಿಜ್ಜ ಅಂಚ ಅರ್ನ ಬೇಲೆ ಇವಾಗ ಕತ್ತಲ ಗಂಚೆನೆ ಪಪ್ಪ ಬಂದಾಗ ಚೂರು ಲೇಟ್ ಆಗ್ಬೋದು ಆನ್ಲೈನ್ ಮೇಗ್ದಿರೋ ದಿನ ಎಂಕಲೆ ನಮ್ಮ ಕೊಣಜೆಡು ಕೋರಿದ ಫಾರ್ಮ್ ಮಾಡ್ಯಾನ ಆಲ್ರೆಡಿ ವಿಡಿಯೋ ಪಂತೆ ಎಂಕಲ್ ದಿನ ಅಡೆ ಪೋಪ ಫುಡ್ ಪಾಡ್ಯಾರ ಅಮ್ಮ ಬರ್ಪುಜೇರು ಅಮ್ಮಗ್ ಬಚ್ಚನತೆ ಏತು ಸುಳ್ಳು ಬರ್ತಿರುವ ಅಮ್ಮ ಬರ್ಪುಜೇರು ಕೋರಿದ ಫಾರ್ಮ್ ಅಮ್ಮ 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 ಕೋರಿದ ಫಾರ್ಮಿಗೆ ಬರ್ಪುಜೇರು ಅಮ್ಮ ಕೋರಿದ ಫಾರ್ಮಿಗೆ ಬರ್ಪುಜೇರು ಎಂಕಲ್ 2 ಜನ ಹೋದ್ ಫುಡ್ ಪೂರ ಪಾಡ್ದಾಡ್ ಬನ್ನಿ ರಾತ್ರಿ ಬಂದಾಗ 10 ಗಂಟೆ ಆಗ್ತದೆ ಅಮ್ಮ ಎಂಕಲ್ ಬೊಕ್ಕ 1 ಗಂಟೆ 1 ಗಂಟೆ ಆಪ್ನೆ 1 ಗಂಟೆ ಆಪ್ನೆ 10 ಆಪ್ನೆ ಎಂಕಲ್ ಬಂದು ಅಮ್ಮ ಜೊತೆ ತುಪ್ಪೇರು ಬೊಕ್ಕ ಎಂಕಲ್ ಡೋರ್ ಬಟ್ನಾಗ ಅಮ್ಮ ಡೋರ್ ಪೂರ ದೆಪ್ಪೇರು ಬೊಕ್ಕ ವನಸ್ ಪಾಡ್ವೇರು ವನಸ್ ಅಮ್ಮ ಡೋರ್ ಜಪ್ಪೇರು ಎಂಕಲ್ ಯಾನ್ ಮೋಲ್ ಪಪ್ಪ ವನಸ್ ಬಲಸದು ಉನ್ಪ ಬೊಕ್ಕ ಅಂಚೆನೆ ಎಂಗ್ಲ ದಿನ ರೊಟ್ಟಿ ನಿಂದುವೆ ಬೊಕ್ಕ ಕೆಲವು ಫಂಕ್ಷನ್ ಉಪ್ಪನಾಗ ಪೂರ ಅಮ್ಮ ಬೇಲೆ ಗೊಪ್ಪೇರು ಎಂಕಲೆ ಎಲ್ಲಡ್ ಕಜಿಪ್ಪು ನುಪ್ಪು ಪೂರ ಎಂಕಲೆ ಮನ್ಪನ್ ದೊಡ್ಡ ಒಂದು ಗಂಜಿಗೆ ಕರ ಪೂರ ದೀಪೇರು
ಇದು ಪಂಡ ಸುಸ್ತಾಪನತೆ ಅಮ್ಮ ನಾನು ಪೂಜುನಿ ರೈಲು ಮೆಲಾನೆ ಕೈಗೆ ಬಂದು ಕೂತಿನ ಎಂಕ್ಲೆ ಸುಸ್ತ್ ಎಂಕ್ಲೆ ಪಂಡ ಅಮ್ಮ ಬೇಲೆಗ್ ಪೋಪೇರಿ ಯಾನ್ ದೊಡ್ಡ ಪೂರ ಎಂಕ್ಲೆ ನುಪ್ಪು ಕಜಿಪುರ ಎಂಕ್ಲೆ ಮನ್ಪುನಿ ಬೊಕ ತನ್ನಿ ಚೂರು ಮೊಬೈಲ್ ತೂಪಾಲ ಎಂಕ್ ಮೊಬೈಲ್ ತೂಪನ ಆತಂದು ಇಜ್ಜಿ ವಿಡಿಯೋಡ್ ಪಂತೆರ ಅಮ್ಮ ಮೊಬೈಲ್ ತೂಪನ ಉಂಡು ಅಣ್ಣ ನಾಲ್ಕು ಮೊಬೈಲ್ ತೂಪುಜಿ ದಿನಕ್ಕೆ ಎಂಕ್ 2 GB ನೆಟ್ ಐಟ್ ಅರ್ಧ GB ಮುಗಿಯುಜಿ ದಿನಕ್ಕೆ ಅತ್ತ ತನ್ನ ఒక 14 ರೂಪಾಯಿ ರೀಚಾರ್ಜ್ ಎಕ್ಸ್ಟ್ರಾ ಅವರವರ ಮಾತ್ರ ಇಂಚ ವೀಡಿಯೋ ಪಾಡ್ರಪ್ಪನಾಗ ಮಾತ್ರ ನೆತ್ತ ಬಗ್ಗೆ ಅಮ್ಮದಾದ ಪಂಪೇರು ಕೇಳಿದ ಅಮ್ಮ ದಾದಾಗಿದೆ ఇంక నేను కేందే తరే తిరుగుదు పోండు సుಳ್ಳూరు పనుండ అమ్మ యాక్చువల్లీ మీరగ ప్రాంక్ వీడియో మంతిని అంకుల్ ప్రాంక్ అడ ಕಂದು ನೆಟ್ ಒಂಜಿ ಈತಿನ ಸತ್ಯ ಇಜ್ಜಿ ಕಾಂಡೆ 7:30க்கு ಶುರುವಾಪುಂಡು ಲಕ್ಕಯರೆ ಲೆತ್ತದು ಎನ್ಮ ಗಂಟೆನ ನೀರ್ಗಂತ ಬೈತ ದೊಡ್ಡಪ್ಪನಿಗೆ ಲಕ್ಕವನಿ ದೊಡ್ಡ ಆಚಾರ್ಯಕ್ಕೆ ಶುರು ಮನ್ಪೇರು ಲಕ್ಕಲೆ ಪರ ಅದಕ್ಕೆ 7:30 ನೀರು ಬೈಪೇರ ಶುರುವಾದ ಎನ್ಮ ಕಾಲನ ಲಕ್ಕದು ಕುಲ್ಲುಡು ಬೊಕ್ಕ ಮಾಲೊಂಜಿ ಕನ್ನಡಿದು 1 ಗಂಟೆ ಕೂಲಿ ಉಡ್ದೇರು ಐದು ಬೊಕ್ಕ ಮಾಲೊಂಚೂರು ಕೂಲಿ ಉದ್ದು ದಾಂಡು ಚಾಯ ಒಂಜಿ ವೇಳೆ ಇತ್ತಂದ ಪಂದು ಇಜ್ಜಿ ಐದು ಬೊಕ್ಕ ಬತ್ತದು 2 ಜನ ಮೊಬೈಲ್ ಪತ್ತು ಕುಲ್ಲುಂಡ ಬೊಕ್ಕ ಆಡಾಣಿದ ಬೊಕ್ಕ ಅವಲ ನೆರಂಡ ಒಂಜಿ ಚೂರು ಫುಡ್ ಪಾಡ್ರ ಒರ್ತಿ ಪೋಪಲ್ ಒರ್ತಿ ಒಂಚೂರು ನೆಲ ಅಡಿಪೋಲ ಆತೆ ಒರ್ತಿ ಒಂಜಿ ಒಳಪನ ನೀರು ಗಂಗಾಜಲ ಬರ್ತದೆ ಗಂಗಾಜಲ ಇಂಚ ಮಂದಿ ಹೋಯ್ತು ಕೊಂದರಚ್ಚಮ್ಮ ಆತೆ ಬೊಕ್ಕದಾಲ ಬೇಲೆ ಮನ್ಪುನ ಇಂಕದವನ ತೋರು ಜಾಲಡಿಪುನ ಎರಿಯಾನೆ ಅಮ್ಮ ಅಂಚ ಅಮ್ಮ ವಾಷಿಂಗ್ ಮಿಷಿನ್ ಕುಂಟು ಬಾಂಡ್ ಹೊರ್ತಿದ್ದೆ ತಾಜೂರ್ ಜನ ಒಟ್ಟಿ ಪಾಡ್ರೆ ಯಾನ್ ಪಾಡ್ದು ಪೋಂಡ ಬೈಯಾಗ ಬನ್ನೆಟಲ್ಲ ಇಟ್ಟೆ ಮಿಷಿನ್ ಉಲಾಯ್ಡೆ ಅಮ್ಮನ ವೇದನೆ ಅಂಡ ಅಮ್ಮಗ ಫಸ್ಟಿಗೆ ಪ್ರಾಂಕ್ ಅಂತ ಗೊತ್ತಾಯ್ಜಿ ನಿಜ ಅಂತ ಏನಿರ್ಬೇಕು ಲಾಸ್ಟ್ ಚೂರು ಕ್ಲೂತಿಕ್ಕ ಅಂತೇಳಿ ಪಂಡಿರಿಗ ನಂಚ ಪನ ಗೊತ್ತಿತ್ತು ನದೆ ಅಂದವೆ ಕೈ ಆತು ಮಾತ ಮಂತನ ಈಗ ಗೊತ್ತಿತ್ತು ಆಡ ಮುಗಿನ ಉಂತಲೆ ಸೊ ಈ ಪ್ರಾಂಕ್ ವಿಡಿಯೋ ಈತೆ ನಾನೆಲ್ಲ ನಿಕ್ಲೆ ಪ್ರಾಂಕ್ ವಿಡಿಯೋ ಬೋಡಿತ್ತಲ್ಲ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಅಂಚೆನೆ ಪ್ರಾಂಕ್ ವಿಡಿಯೋದ ಒಂಚೂರು ಐಡಿಯಾ ಲಿಂಕ್ ಕಮೆಂಟ್ ಸೆಕ್ಷನ್ ಕೊರ್ಲೆ ಅಂಚೆನೆ ಪೊಸ್ತು ಹಿಡ್ತೊಟ್ಟಿಗೆ ಅಂತಿಕ್ವ ನಿಕ್ಲೆಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಐದು ವಿಡಿಯೋ ಇಷ್ಟ ಆದಿತ್ತೆ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬಾಯ್ ಆ ಬೆಲ್ ಬಟನ್ ಒತ್ತಲಿ ಬಾಯ್ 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 ಬಾಯ್